ಕಚಂಬರ್ ಒನಸು ಸಾಂಬಾರು ಶೀರಾ ಮಿಕ್ಸಿ ತಾರೆ ಬಾದ ಆಯ್ತಾ ಪೇದಪ್ಪು ಇನ್ನು ದಾದನ ಫಂಕ್ಷನ್ ಉಂಟು ಐಸನ್ ಕೊಯ್ಲು ಮುಂದೆ ಸುಕ್ಕ ಐಸನ್ ಸುಕ್ಕ ಮಟನ್ ನಮಕ್ ತಗದೊಂದು ನೀ ರೆಸಿಪಿಗೆ ಕೋಳಿ ವಡ ಮಾಡೋ ವಿಧಾನ ತುಲೆ ಇಂಚ ಕೋಳಿ ವಡ ಗರಂ ಮಸಾಲ ಚಕ್ಕೆ ಪಡಲು ಸುಕ್ಕ ಬೇಯೊಂದುಂಡು ಮಸಾಲ ಬಾಡಿರು ಅರೆ ಪಾರ್ದೆ ಡ್ರೈ ಆವಡ ಪುಳಿ ಮುಂಚೆ ಆತಡು ಮೀನ್ ಫ್ರೈ ರೆಡಿ ಒಂದು ಅಡ ಮೀನ್ ಫ್ರೈ ಹೆಚ್ಚೆ ಬೆಚ್ಚ ರವ ಫ್ರೈ ಕೋಳಿ ಬೇಕನ ಟೇಸ್ಟ್ ಒಂದು ಎಂತ ಕೋಳಿ ಬೇಕನೆ ಟಿಪಿ ಟೋಪಿ ತುಂಬುದ ಆತಲೆ ತುಂಬುದ ಸ್ಟೈಲ್ ಬೆಚ್ಚುಂಡು ಬೆಚ್ಚುಂಡು ಬೆಚ್ಚ ಲಾತಿನ ಬೆಚ್ಚುಂಡು ಬೆಚ್ಚ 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 ini ಬೇಕನ ಕೊಡ ಪರ ನಿಮ್ಮದೇ ನಂಬರ್ ನಿಮಗೆ ಫೋನ್ ಮಾಡ್ತೀನಿ ನಂಬರ್ ಒಂದಲೆ ಹಾಗೆ 10 ಸೆಂಚು ಕೊಡು ಗೈಸ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇನ್ ಚಲೋ ಸೌಖ್ಯ ತ್ಯಾನ್ ಸೌಖ್ಯ ಇನ್ನು ನಮ್ಮ ಮಾಮಿನ್ಲ ಬೈದ ಮಾಮಿನ್ಲಾಡ್ ಗಮ್ಮತ್ತು ಅಂಚ ತುಲೆ ಸಂಡೇ ನಿ ಉನಿಕ್ ಮಿಕ್ಸಿ ಅಂತ ಪೇರು ಮಿಕ್ಸಿ ತುಲೆ ತಾರೆ ಬಾದ ಆಯ್ತಾ ಪೇರ್ದಪ್ಪು ಒಯ್ಕು ಇನ್ನು ದಾದನ ಫಂಕ್ಷನ್ ಉಂಟು ಐಕ್ ಮಟನ್ಗೆ ಮಟನೇ ಮಟನ್ ಮಟನ್ ಗಮ್ಮತ್ತದ ಮಟನ್ ಗಮ್ಮತ್ತು ನಾಡು ಎಕ್ಸಾಮ್ ಉಂಟು ಜೋಕ್ಲಿಗೆ ಎಲ್ಲ ಮಂಡೇ ಎಕ್ಸಾಮ್ಗೆ ಓ ಎಕ್ಸಾಮ್ ಅಲ್ಲ ಕನ್ನಡ ನಿಕ್ ಬಾಲೆ ಇಂಗ್ಲಿಷ್ ಪಕ್ಕ ಮ್ಯಾಥ್ಸ್ ಇಂಗ್ಲಿಷ್ ಪಕ್ಕ ಮ್ಯಾಥ್ಸ್ ಕುದರ್ಲೋದಿ ಪೂರ್ವಿತ ಪೂಜಾರಿ ಇಡ್ಡಿದ ಕೋಪುರ ತೆಕೊಂದಿಲ್ಲ ತುಲೆ ಬಾರಿ ಕಾಂಡ ವೇಗವೇ ಇದೆ ಅದೇ ತೆಕ್ಕೋರ್ ಅದೇ ಇಟ್ಟು ದೊಡ್ಡಪ್ಪ ದಿಕ್ಕಲ್ಲಿ ತೂಮಂತಂದಿಲ್ಲ ತುಲೆ ಸೌರವಲ್ಲ ಮಕ್ಕಳ ದೊಡ್ಡಪ್ಪ ದಿಕ್ಕಲ್ಲಿ ತೂ ಬಂದಲ್ಲ ತೂಬತ್ತು ಜೊತೆ ಬರ್ಸ ತುಲೆ ಸೌರವಲೆ ಯಾಲ ಸುಮಿತ್ಲ ಮಟನ್ ಗಂಟೆ ಪೋಂದುಲ ಸುಮಿತ್ನ ಮಟನ್ ಶಾಪ್ ಉಂಟು ದೋಸ್ತಿನ ತುಲೆ ಸುಮಿತ್ ಮಟನ್ ಶಾಪ್ ತಿಕ್ಕ ಬಲೆ ಪೋಯಿ ಬನ್ನೂರು ಮಟನ್ಗೆ ಎಡ್ಡ ಫ್ರೆಶ್ ಮಟನ್ ಮೋಡಿತಿನ ಸುಮಿತ್ ಕಾಂಟ್ಯಾಕ್ಟ್ ಮಾಡ್ತಲೆ ಕಂಬ ಬಸ್ ಇದುಲೆ ಮುಲ್ಪನೆ ಬೆದ್ರಾಡ್ ಮಾವಿನ್ಲ ಬೆದ್ರ ಒಂದು ಮುಲ್ತ ಎಡ್ಡೆ ಪ್ಲೇಸ್ ಬೆದ್ರ ತಿರ್ಗಾರೆ ಬರೋ ಬರ್ಪೇರು ಮಸ್ತೇನ ಸಾವಿರ ಕಂಬ ಬಸದಿ ತಂದ್ರೆ ಮಟನ್ ಶಾಪ್ ಬೈದೆ ತುಲೆ ಮಟನ್ ಬರೋ ಕಾಂಡೆ ಫ್ರೆಶ್ ಉಂಡು ಮಟನ್ ತುಲೆ ಮಟನ್ ಶಾಪ್ ಫ್ರೆಶ್ ಮಟನ್ ತುಲೆ ಮಟನ್ ನಮಕ್ ತಜೆ ತಂದುಲ್ಲೇರು ಇನಿ ರೆಸಿಪಿಗೆ ಬೆದ್ರಾ ಬೈತುಲೆ ಬೆದ್ರಾ ಸಿಟಿ ಎಂದು ಬಸ್ ಸ್ಟ್ಯಾಂಡ್ ತುಲೆ ಸಿಟಿ ಬಸ್ ಸ್ಟ್ಯಾಂಡ್ ಆಯ್ತಾ ಬೆದ್ರಾ ಬೈದ ಮಾಮಿಗಳು ಬೆದ್ರಾ ಎಲ್ಲಿಗ ಬರ್ಸ ಬರೋದುಂಡು ದೊಂಬುಲುಂಡು ರಡ್ಲುಂಡು ಮಿಕ್ಸ್ ಬಾಕ್ಸ್ ಮಾತು ವಿಸಿಟ್ ಮಾಡ್ಬೇ ಮೊಬೈಲ್ದ ಪೂರ ಎಡ್ಡ ಆಫರ್ ಉಂಡು ತುಲೆ ಫೇಮಸ್ ದೇವಸ್ಥಾನ ಹನುಮಂತ ಮಂದಿರ ಏರ್ಲ ಬೆದ್ರ ಬರ್ಪಿನಕ್ಕೆ ವಿಸಿಟ್ ಮಾಡ್ಬೇ ಮಸ್ತ್ ಕಾರ್ಣಿಕದ ದೇವಸ್ಥಾನ ತುಲೆ ಸ್ವಾಮಿ ದೇವರ ಇಲ್ಲ ರೀಚ್ ಆಯ ನಮ್ಮ ಮಟನ್ ಬರ್ತದ ಏನ್ ಮಾಡ್ತಿದ್ದೀರಾ ಮತ್ತೆ ಮಟನ್ ಪೂರ ಲೊಂಬೊಂದಿಲ್ಲ ತುಲೆ ಮಟನ್ ಪೂರ ಕ್ಲೀನ್ ಮಾಡ್ತದೆ ಮಾಡೋದಿಲ್ಲ ತುಲೆ ಪೀಸ್ ಪೂರ ಮಾಡ್ತದಿಲ್ಲ ಹಾಂ ತುಂಬಾ ಫ್ರೆಶ್ ಆಗಿದೆ ಮಟನ್ ಫ್ರೆಶ್ ಆದುಂಡು ಮಸ್ತ್ ಯಾವ ಸ್ಪೆಷಲ್ ಮಾಡ್ತಿದ್ದೀರಿ ಮಟನ್ ಗ್ರೇವಿಗೆ ನೀವು ಮಾಡ್ತಿದ್ದೀರಾ ಇಲ್ಲ ಅವು ಅಮ್ಮನ ಮಲ್ಪೇರಿ ಏನತ್ತು ಹೌದಾ ಹಾಂ ಮಟನ್ ಲಿವರ್ ಅಲ್ಲ ಬಿರಾಡ್ ತುಂಡು ಮಾಡ್ತಿದ್ದೀರಾ ಬರೋಡ ಅಪ್ಪೆಲ್ಲ ಮಗೆಲ್ಲ ಮಟನ್ ಪೀಸ ಒಂದೊಂದೈತೆ ಚಿಕನ್ ರೆಡಿ ಉಂಟು ಅಲ್ಪ ನಾನು ಆಯಿಲ್ನ ಪೀಸ್ ಮಾಡ್ಬಿಡು ಚಿಕನ್ ಉಂಡು ಮಟನ್ ಇತ್ತೆ ಕೆಲವು ಮಲ ಪೀಸ್ ಇತ್ತು ಇಲ್ಲಿ ಕಟ್ ಮಾಡ್ಬಿಡತ್ತೆ ಓಕೆ ಬಸ್ ಬೇಳೆ ಬರೋ ಮಾಡ್ತದೆ ಸಾಕಾತ ಅಂಜ ಟೀ ಬ್ರೇಕ್ಗೆ ತುಲೆ ಕೋರಿ ರೆಡಿ ಆಯ್ತಂಡು ಟೈಸನ್ ಕೋರಿದ ಸುಕ್ಕ ಅಯ್ಯಂತೆ ಕ್ಲೀನ್ ಮಾಡ್ಕೊಡ್ತುಲೆ ಲುಮ್ಮುಗ ಬಲೆ ಜೋಕುಲ ರೆಡಿ ಆವಂದುಲೆ ವಿಡಿಯೋಗ್ರಾಫರ್ ಮಕ್ಕಳು ಜೋಕುಲ್ ನಕಲ್ ಅಕ್ಕ ಮೆಗ್ಗಿ ಟೈಸನ್ ಕೋರಿ ಲುಮ್ಮೊಂದುಲ ಸುಕ್ಕ ಟೈಸನ್ ಸುಕ್ಕ ತೇನು ಲುಮ್ಮುದು ಪೀಸ್ ಮಲ್ಪರ
ತುಲೆ ಫ್ರೆಶ್ ಕೋರಿ ಇದ ಫ್ರೆಶ್ ಕೋರಿ ಹಾಂ ಪಾಡ್ವಾ ಕೋರಿ ಫ್ರೆಶ್ ನಾನು ಜತ್ತು ಜತ್ತು ಪಾಡ್ನು ಮಲ್ಲ ಮಲ್ಲ ಪೀಸ್ ಇತ್ತನ ಕಟ್ ಮಲ್ಪನು ತೆ ಜತ್ತೊಂದುಲ್ಲ ತುಲೆ ತುಲೆ ಜತ್ತೊಂದುಲ್ಲ ಜಪ್ಪುನು ಪಾಡ್ನು ಮಲ್ಲ ಮಲ್ಲ ಎತ್ತಂಡ ದೆಪ್ಪುನು ಐತೆ ಆಯ್ತಾ ನೋಡಿ ದಪ್ಪುನು ತೊಲೆ ಎಷ್ಟು ಫ್ರೆಶ್ ಆದ ಕೋರಿ ನೋಡಿ ದಪ್ಪುನು ಆಯ್ತಾ ಆಯ್ತಾ ಮತ್ತೆ ನೋಡಿಕೊಂಡು అయితే క్లీన్ అవ్వడు నోలి ప్రపోడు ఏపల కోరిన 2-3 సవలు ఉంబోడు ದಬನ ಫ್ರೆಶ್ ಪಡತೆ తిన్నగా షోక్ అవ్వడు టేస్ట్ అవ్వడు ಮುಂದೈತ ಕೋರಿ ಲಿವರ್ ತುಲೆ ಸಪ್ರೇಟ್ ಕೊಡ್ತೀರಿ ಲಿವರ್ ಪೂರ ಲಿವರ್ ಕಾರ್ ಪೂರ ಸಪ್ರೇಟ್ ಉಂಡು ಟೈಮ್ ಬಕ್ಕ ಲಾಸ್ಟ್ ಕ್ಲೀನ್ ಮನ್ಪುಗ ಆ್ಯಕ್ಚುಲಿ ಬೇರೆ ಜಾಸ್ತಿ ಉಂಡು ಅದಕ್ಕೋಸ್ಕರ ಒಳ್ಳೆ ಗಮ್ಮತ್ತಿಗೆ ಪೂರ ಅಲ್ಲೇ ನಾಯಿಲ ಇದೊಂದು ಗಮ್ಮತ್ತಿಗೆ ಹಾಯ್ ಕೈ ಕೊಡ್ಲೆ ಕೈ ಕೊಡ್ಲ ಇದು ಕ್ಯೂಟ್ ನಾಯಿ ಮೊಲು ಆಗ ನಾಯಿಗೊಬ್ಬ ಕೋರಿ ಪೆರ ಒಂದುಂಡು ವಾ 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 ಇನಿ ಫುಲ್ ಗಮ್ಮತ್ತೈತಿ ಅನ್ನ ಅದು ಮತ್ತೊಂದಿಲ್ಲ ಮಟನ್ ಗಿತ್ತೆ ಬಿಯ್ಯರ ದೀಪು ಮಟನ್ ಮಟಣ ಉಂಡು ನಮ್ಮೂರುಂಡು ಮಟನ್ ತುಲ ಇತ್ತೆ ಬೆಯ್ಯರ ಜೀವಡತ್ತ ಮಟನ್ ಅಂದ ಮಟನ್ ಮೇರ್ಲ ದೀಪೇರ್ ಬೆಯ್ಯರಲ್ಲ ಅತ್ತಿಗೆಲ್ಲ ಬಾನ್ ಪೂರ ರೆಡಿ ಉಂಡು ಮೂಲು ಈರುಳ್ಳಿ ಯಾವೊಂದುಂಡು ಟೊಮ್ಯಾಟೊ ಆನಿಯನ್ ಪೂರ 3 ನೆಟ್ಟೆ ಉಂಡು ಆಗತ್ತೆ ಇನಿ ಮೂಲಿಂಗನ ಏನ್ ಕಾಲ ಮನ್ಪುಂದಡಪ್ಪ ನಾನು ಮಾತ್ರ ಮೊದಲು ರೆಡಿ ಮಾತು ಕೊಡೋದಿಲ್ಲ ಅಂದ ಒಂದು ವಾ ಬೊಕ್ಕ ಮಾತ ಐಕ್ ಬೋಡ ಮಾತ ವ್ಯವಸ್ಥೆ ಮಾಡ್ತೊಂದಿಲ್ಲ ಆ ಮತ್ತೆ ಮೇರು ಗಡಿಗಟ್ಟಿಗಳ ಬಿದ್ದೆ ಫೋನ್ ಅಂದೆ ಆಂಟಿ ಕಡಿ ಕಡಿ ಉಲೇಪಿದೆ ಪೋಪ್ನ ಇತ್ತೆ ವಾ ಉಲೈ ಈರುಳ್ಳಿ ಬಕ್ಕ ಟೊಮ್ಯಾಟೊ ಬೇಯೊಂದುಂಡು ಮಟನ್ ಪೂರ ರೆಡಿ ಆವೊಂದುಂಡು ಒಂದು ಮೂಲು ಕೋರಿ ರೆಡಿ ಆವೊಂದುಂಡು ದಾದ ಪುನ ಮನ್ಪರುಳ್ಳಾರು ಇನಿ ಮಟನ್ ಗ್ರೇವಿ ಚಿಕನ್ ಸುಕ್ಕ ಕೋಳಿ ವಡ ಒಂದು ಕೋಳಿ ವಡ ಓ ಮೀನು ಫ್ರೈ ಮೀನ್ ಫ್ರೈ ಬಾ ಬಾ ಬಕ ತಂಪು ಪಾನೀಯ ತಂಪು ಪಾನೀಯ ಅವನ್ನ ಓ ಬಕ್ಕ ಫೈನಲ್ ತುಕೋ ರೆಡಿ ಆದ ಬಕ್ಕ ಇತ್ತೆ ಕ್ಲೀನಿಂಗ್ ಅಂತಂದಿಲ್ಲ ಉಲೈ ಮಸ್ತ್ ಶೋಕ್ ರೆಡಿ ಆವೊಂದುಂಡು ಕಟ್ಟದ ಕೋರಿಲು ಉಂಟು ಕೋಡೆ ಮಾಮ್ ಕೋರಿ ಕಟ್ಟದೇರು ಒಂಜಿ 5 kg ಕೋರಿ ಉಂಟು ತುಲೆ ಕಟ್ಟದ ಕೋರಿಲು ಉಂಟು ನೀ ಮಸ್ತ್ ಸ್ಪೆಷಲ್ ಕಟ್ಟದ ಕೋರಿಲು ಉಂಟು ತುಲೆ ಕಟ್ಟದ ಕೋರಿ ಕ್ಲೀನ್ ಮಂತೊಂದಲ್ಲ ತುಲೆ ಕೋಡೆ ಕಟ್ಟಿಂಗ್ ಮಾಡಿ ಬತ್ಕಂದ ಇನ್ನು ಕ್ಲೀನ್ ಮಂತೊಂದಲ್ಲ ಅವಳಿಂದ ಸ್ಪೆಷಲ್ ರೆಸಿಪಿ ಟಾಪ್ 1 ರೆಸಿಪಿ ಇನ್ನು ಆಂಟಿ ಸ್ಪೆಷಲ್ ಶೀರ ಮಂತೊಂದಲ್ಲ ಚುಕ್ಕುದ ಮಸ್ತ್ ಸ್ಪೆಷಲ್ ಮಂತೊಂದಲ್ಲ ತುಲೆ ಆಯ್ತಾ ಪ್ರಿಪರೇಷನ್ ಮೇರೆ ರೆಡಿ ಬಿಸಿ ಇಲ್ಲ 2 ಜನ ಇತ್ತೆ ಚುಕ್ಕನ್ ಪೂರ ಗ್ರ್ಯಾಂಡ್ ಮಲ್ದಿತ್ತಾರೆ ಮಸಾಲ ಪೂರ ಬೋಡಿತ್ತಿನ ಶೀರದ ರೆಡಿ ಮಂತೊಂದಲ್ಲ ಇರ್ತಲೆ ಶೀರಣ ಯಾಪಲ್ಲ ಟ್ರೈ ಮಾಡಿದ್ಜಿ ಒಂದು ಫಸ್ಟ್ ಟೈಮ್ ಟ್ರೈ ಮಾಡ್ದೊಂದಿಲ್ಲ ತುಲೆ ಮಸ್ತ್ ಟೇಸ್ಟ್ ಆದಿತ್ತು ತಿನ್ನಾಗ ಈ ಸೈಡ್ ನಮ್ಮ ಕಟ್ಟದ ಕೋರಿ ಮಲ್ಪರ ಕಜಿ ಮಲ್ಪರ ರೆಡಿ ಆವೊಂದುಂಡು ತುಲೆ ಕಟ್ಟದ ಕೋರಿ ಪೂರ ದೇಕ್ಕದ ರೆಡಿ ಮಾಡಿ ಕೊಡ್ತಾ ಇತ್ತ ಮಕ್ಕಳು ಕಜಿಪ್ ಮಲ್ಪರೆ ಆಯ್ತಾ ಮಸಾಲ ಪೂರ ಜದ್ದಿತ್ತೀರಿ ನಾನು ಬೇಯರ ದಿಯರ ಬಾಕಿ ಉಂಡು ಮಟನ್ ಕ್ಲೀನ್ ಮಲ್ತು ಕೊಡ್ತಾ ಈ ಮೇಲೆ ಗ್ರೇವಿ ರೆಡಿ ಆವೊಂದುಂಡು ತುಲೆ ಗ್ರೇವಿ ಆಲ್ಮೋಸ್ಟ್ ರೆಡಿ ಆಗಿ ಬತ್ತಂಡು ಈ ಮೇಟು ಮಾಮಿ ಕೋಳಿ ವಡ ಮಲ್ಪರ ರೆಡಿ ಮಂತೊಂದುಲ್ಲೆ ಇರ್ತಲೆ ಕೋಳಿ ವಡ ಮಲ್ಪರ ಸ್ಪೆಷಲ್ ಮಸಾಲ ರೆಡಿ ಮಂತೊಂದುಲ್ಲೆರ್ ಎಲ್ಲೆಲ್ಲ ಚಿಕನ್ ಎಲ್ಲೆಲ್ಲ ಪೀಸ್ ಮಂತದ್ದು ಕೋಳಿ ವಡ ಮಲ್ಪಗ ಬಂದು ಉಲ್ಲ ಎಂಗ್ಳು ಫಸ್ಟ್ ಟೈಮ್ ಟ್ರೈ ಮಾಡಿದೀನಿ ಎಂಚ ರೆಸಿಪಿ ಸೂಪರ್ ಆತನು ಮಸ್ತ್ ಕ್ರಿಸ್ಪಿ ಆದ ಬೈದನು ಕೋಳಿ ವಡ ತುಲೆ ಎಂಚ ಮಿಕ್ಸ್ ಮಾಡ್ಬೇಡ್ತುಲೆ ಐತೆ ಪೂರ ಮಸಾಲ ಮಿಕ್ಸ್ ಮಾಡ್ತದ್ದು ಚಿಕನ್ ಪಾರ್ದು ಮಿಕ್ಸ್ ಮಲ್ಪೇರು ಮಸ್ತ್ ಟೇಸ್ಟ್ ಆತನು ಈ ರೆಸಿಪಿಲ ಒಂದು ಎರೆಗ್ಲ ರೆಸಿಪಿ ಬೋರ್ಡ್ ಇತ್ತಿನ ಕಮೆಂಟ್ ಮಾಡ್ಬಲೆ ಒಂದು ಫುಲ್ ವೀಡಿಯೋ ಮಲ್ತದ್ದು ನಮ್ಮ ಚಾನಲ್ ಪೋಸ್ಟ್ ಮಲ್ಪುವೆ ಮಸ್ತ್ ಟೇಸ್ಟ್ ಆಪುಂಡು ಕೋಳಿ ವಡ ಮಸ್ಟ್ ಬಿ ಟ್ರೈ ಇಟ್ ಲೈಕ್ ಕೋಳಿ ವಡದ ಮಸಾಲ ಪೂರ ಪಾರ್ದತ್ತು ನಿಂತ ಚಿಕನ್ ಪಾರ್ದು ಮ್ಯಾರಿನೇಟ್ ಮಾಡ್ತಂದ್ರೆ ಲೈಕ್ ಬಲೆ ಬಲೆ ಕೋಳಿ ವಡ ಬೋಡಿತ್ತಿನ ಬಲೆ ಬಯ್ಯ ಫ್ರೆಶ್ ಕೋಳಿ ವಡ ಜಾಲ ಆಡ್ತಂದುಲ್ಲೇರು ಉಲಾಡ್ ಪೂರ ಬೇಲೆ ಮುಗಿತದು ಫೈನಲ್ ಜಾಲ ಆಡ್ತಂದುಲ್ಲೇರು ತುಲೆ
ಈಗ ನೀರಾಗ ಬಿಸಿಯಲ್ಲಿ ಇಟ್ಟು ತುಂಬ ಚೆನ್ನಾಗಿ ಕೊಡ್ತಾ ಇದೆ ಅಲ್ವಾ? ನೀವೇನು ಮಾಡ್ತಿದ್ದೀರಾ? ನಾನು ಚಿಕನ್ ಮಿಕ್ಸ್ ಮಾಡ್ತಾ ಇದ್ದೇನೆ. ಯಾವುದಕ್ಕೆ? ಸುಕ್ಕ ನೈಟ್ ಡಿನ್ನರಿಗೆ. ನೈಟ್ ಡಿನ್ನರ್ ಬೇಕದಲ್ಲ, ಮತ್ತೆ ಇಂಗ್ರೀಡಿಯೆಂಟ್ಸ್ ಹಾಕ್ತಾರೆ. ಮೊದಲು ಫುಲ್ ಚಿಕ್ಕ ಪೇಸ್ಟ್ ಮಾಡಿ ಅಪ್ಪ ಗ್ರೈಂಡ್ ಮಾಡ್ತಿರ್ತಾರೆ ತವೆ ಪೇಸ್ಟ್ ಮಾಡಿ ನೀರು ಪಾಡಿರ ಅಡಿಗೆ ಮಸ್ತ್ ಫಾಸ್ಟ್ ಆವೊಂದುಂಡು ಅಂದ ಇತ್ತ ಪೇಸ್ಟನ್ನು ಸರಿ ಮಿಕ್ಸ್ ಮಾಡ್ತಿದ್ದ ನಾವು ಚಿಕ್ಕದ ಪೇಸ್ಟ್ ಟೇಸ್ಟ್ ಕೊಡುತ್ತೆ ಶೀರಗದೆ ಮಿಕ್ಸ್ ಇದೊಂದು ಫಸ್ಟ್ ಟೈಮ್ ಅನ್ಪುನು ಚಿಕ್ಕ ಪೇಸ್ಟ್ ಮಸಾಲ ಮನ್ಪಾರ ಕೋಪುರ ಶೀರ ಮನ್ಪಾರೀರ ಪೈನಾಪಲ್ ನಾರ್ಮಲ್ ಶೀರ ಜಾಸ್ತಿ ಶೀರೆಗೋ ಇಷ್ಟ ಆಪುನ್ ಮನ್ಪಾರೆ ಪೈನಾಪಲ್ ಅದೇ ಅಂದ ಏನಾಯ್ತ ಮಸ್ತ್ ಟೇಸ್ಟಿ ಅದ ಫುಡ್ಡು ಇಲ್ಲದಾರ ಚಿಕನ್ ಐಟಮ್ ಶುಗರ್ ಆ್ಯಡ್ ಏತು ಶುಗರ್ ಮಾಡುವರು ಆಲ್ರೆಡಿ ಸ್ವೀಟ್ ಉಪ್ಪುಲು ಹಾಂ ಚಿಕ್ಕ ಪೇಸ್ಟ್ ಇಲ್ಲ ಶುಗರ್ ಆ್ಯಡ್ ಮಾಡಿದ್ರು ಅಂದ ಇದೇ ಶುಗರ್ ಇದು ಆ್ಯಡ್ ಮಂದದು ಕೊದ್ದಿ ಎಡಪಗ ನಮ್ಮಂಚು ಶುಗರ್ ತೂವದು ಟೇಸ್ಟ್ ಸರಿಯಾನ ఒక చిక్కుದ ఐటమ్స్ పూర పాడవారు ಓ ಕೂಡ ಶುಗರ್ ಆ್ಯಡ್ ಮಾಡ್ತಾರೆ ಟೇಸ್ಟ್ ಅಂದ ಗೀ ರೈಸ್ ಮಂತಂದುಲ್ಲ ತುಲೆ ನಮ್ಮ ಗೀ ರೈಸ್ ಔಟ್ಡೋರ್ ಮಂತಂದುಲ್ಲ ತುಪ್ಪ ಪಾಡೊಂದುಲ್ಲೇರು ನೀರು ತಿದ್ದು ತುಪ್ಪ ಪಾಡೊಂದುಲ್ಲೇರು ತುಲೆ ಎಷ್ಟು ಕೆ ಜಿದ ಗೀ ರೈಸ್ 4 kg ಗೀ ರೈಸ್ಗೆ ಸ್ಟಾರ್ ಫ್ರೂಟ್ ಪಾಡೊಂದುಲ್ಲೇರು ತುಲೆ ಸ್ಟಾರ್ ಫ್ರೂಟ್ ಸ್ಟಾರ್ ಹಾಕಿ ತುಲೆ ಏಲಕ್ಕಿ ಅಲ್ಲ ಲವಂಗ ಪಾಡೊಂದುಲ್ಲೇರು ಲವಂಗ ಗರಂ ಮಸಾಲ ಚಕ್ಕೆ ಪಾಡೊಂದುಲ್ಲೇರು ಸುಕ್ಕ ಬೇಯೊಂದುಂಡು ಮಸಾಲ ಪಾಡಿಯರು ಅರೆ ಪಾಡ್ದೆ ಡ್ರೈ ಆವಡ್ನಲ್ಲ ಐತೆ ಪುಳಿ ಮುಂಚೆ ಆತುಂಡು ಡ್ರೈ ಆಂಡ ಸುಕ್ಕ ಕೋರ್ದ ಗಜ್ಜಿ ಉಪ್ಪು ತೂಪಿನ ಟೈಮ್ ತುಲೆ ಎಂತ ಕೋರ್ದ ಗಜ್ಜಿ ಎಡ್ಡೆ ಆತನ ಹಾಂ ಗೀ ರೈಸ್ ರೆಡಿ ಆವೊಂದುಂಡು ಒದ್ದೆ ಒಂದುಂಡು ಎಡ್ಡೆ ಮೇಕರ್ ಮೇರೆ ಗೀ ರೈಸ್ ಮೇಕರ್ ಪ್ಲೇಟ್ ಒರೆಸ್ ಒಂದು ಜೋಕುಲ್ ತುಲೆ ಜೋಕುಲ್ ಒಂಜೊಂಜಿ ಬೇಲೆ ಎಂಚ ಪ್ಲೇಟ್ ಒರೆಸ್ ಲಾವತ ಕೋರಿ ಬೈತನ ಟೇಸ್ಟ್ ಒಂದು ಲೇರು ಎಂತ ಕೋರಿ ಬೈತನೆ ತಿಪ್ಪಿಡ್ ತೂಪಿನ್ ದುಮ್ಮುದ ತುಲೆ ದುಮ್ಮುದ ಸ್ಟೈಲ್ ಬೆಚ್ಚುಂಡು ಬೆಚ್ಚುಂಡು ಬೆಕ್ಕೆಲ್ಲಾತಿನ ಬೆಚ್ಚುಂಡು ಬೆಚ್ಚ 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 ದುಮ್ಮದ ಸ್ಟೈಲ್ ತಿಪ್ಪಿ ಎಂತ ಕೋರಿ ಎಂಚ ಕಜಿ ಬೆಟ್ಟ ಆತನೆ ಕಲ್ಪಿ ಸೂಪರ್ ಆತನು ಹಾಂ ಚೂರು ಬೆಯ್ಯರುಂಡು ಹಾಂ ಬಯ್ಯ ನಲ್ಲ ಚೂರು ನೀರುಂಡು ನೀರುಂಡು ನೀರಾಜು ಬೆಯ್ಯೋಡು ಹಾಂ ರೈಸ್ ಬೈದನ ರೆಡಿ ಆತನು ತುಲೆ ಗೀ ರೈಸ್ ಬೈದನ ತೊಗೊಂದುಲ್ಲೇರು ಎಂಚ ರೆಡಿ ಅಣ್ಣ ಗೀ ರೈಸ್ ಇಮೇಟ್ ಕೋರಿದ ಉಪ್ಪು ತೊಗೊಂದುಲ್ಲೇರು ತುಲೆ ಟೇಸ್ಟ್ ಆತನ ಕೂಲ್ ಡ್ರಿಂಕ್ಸ್ ತುಲುಂಡು ಬಯ್ಯ ಐಕ್ ಬರೋ ರೆಡಿ ಮಾಡ್ಕೊಂಡು ಐಸ್ ಬರೋ ಪುಡ ಕಟ್ಟದ ಕೋರಿಲ್ಲ ಬೇಯೊಂದುಂಡು ತುಲೆ ಐನ್ ತೂವರೆ ಬೇಯ್ದಿನ ತೂವರೆ ಬೇದ ಜನ ಬೈದೆ ಸ್ಪೆಷಲಿಸ್ಟ್ ಎಂಚ ಬೇಯ್ದಿನ ಟೇಸ್ಟ್ ಆಫ್ ಮೀನುಂಡು ತುಲೆ ಅಡೆ ಮೀನು ಕೈಪ ರೆಡಿ ಮಾಡ್ತಂದುಲೆ ಅಡೆ ಮೀನು ಫ್ರೈ ಬೈ ಮಧ್ಯಾಹ್ನಕ್ಕೆ ತುಲೆ ಮಸಾಲ ಪುರ ಮ್ಯಾರಿನೇಟ್ ಮಲ್ದಿತ್ತ ಆಲ್ರೆಡಿ ಅನ್ನ ಕೈಪುನ ಬಾಕಿ ಕಟ್ಟದ ಕೋರಿ ಬೇಯ್ದ ತೊಗೊಂಡ್ರೆ ತುಲೆ ರೈಸ್ ಪೂರ ಬೇಯ್ತು ರೆಡಿ ಅನ್ ಏನು ದಿಕ್ಕೆಲ್ಲ ಜಪ್ಪ ಒಂದುಲೆ ಗೀ ರೈಸ್ ಅರ್ಥ ಒಂದುಲೆ ಮೀನ್ ಫ್ರೈ ರೆಡಿ ಒಂದು ತುಲೆ ಅಡೆ ಮೀನ್ ಫ್ರೈ ಬೆಚ್ಚ ಬೆಚ್ಚ ರವಾ ಫ್ರೈ ಬಂದ ಒಕ್ಕ ಏನಾರ ಕಾಗಜಿ ಬರುತ್ತೆ ಪಲ್ಲ ಇದೇ ನಂಬರ್ಗೆ ನಂಬರ್ಗೆ ಫೋನ್ ಮಾಡ್ಬೋದು ಇಡೀ ಬೇದ್ರೆ ಪುರ ಕೊರ್ಪೇನು ಇಡೀ ಬೇದ್ರೆ ಕುಡ್ಲಾ ಪುರ ಕೊರ್ಪೆ ಅಲ್ಲ ನಿಮ್ಮದೇ ನಂಬರ್
ఇందుకు ఫోన్ వస్తున్నాను నంబర్ ఉందో లే అవి 10 ఇంಚು కొరందు ಪೂರ ಕಡಪುಣ್ಣ ರೆಡಿ ಆಯ್ತು ತುಲೆ ಐಟಮ್ ತುಲೆ ಲತ್ತನೆ ಕೋರಿ ಸುಕ್ಕ ಸೇಮೆ ದಡ್ಡೆ ಇಡ್ಲಿ ಮಟನ್ ಗ್ರೇವಿ ತುಪ್ಪಲೆ ಮಟನ್ ಗ್ರೇವಿ ಗೀ ರೈಸ್ ಕಚ್ಚಂಬರ್ ನುಪ್ಪು ಸಾರ್ ಮೀನ್ ಫ್ರೈ ಶೀರಾ ಫುಲ್ ಹೋಮ್ ಮೇಡ್ ಮಸಾಲ ಅದೇ ಏತ್ ಟೈಮ್ ಅನ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತದೆ ಒಂದು ಬರ ಏತ್ ಟೈಮ್ ಅನ್ ಕೋಟಿನ ಶುರು ಮಾಡ್ತಾರೆ ಕೋಡೆನೆ ಶುರು ಮಂದ ಇನ್ನು ನೀತೇನು ಮನ್ಪರೆ ತಾರಾಯಿ ಮತ್ತೆ ಕೋಡಿನ ಪಿರಿ ದೀತು ಪದ್ರಾಡ ತಾರಾಯಿ ಕೆಲವು ಲೇಟ್ ಪೌಲಿನ ಚಮಚ ಸರಿ ಇದ್ದೇವೆ ಸ್ವಲ್ಪ ಜೈನ ಸಮಾಧಿ ತುಲೆ ನಮ್ಮ ಹಿಂದೂ ಕಾಲದ ಪುರ ಜೈನ ಸಮಾಧಿ ಎದುರು ಕೋರಿ ತಿಂದು ಈಟ ಅಂತ ತುಲೆ ಅಂಚ ಬೊಂಡಲ ಮುಲ್ಪನೆ ಪರ್ದು ಬೋಪಿನಿ ತುಲೆ ಗೆಂದಲಿಗೆ ಬೊಂಡ ಪುರ ಕೆತ್ಕೋರಂದುಲೆ ತುಲೆ ಕೋರಿ ತಿಂದು ಹೀಟ್ ಆತನದೆ ಅಂಚ ಇನಿ ಬಯ್ಯ ಬೊಂಡಲ ಅಲೆ ಗೆಂದಲಿಗೆ ಇಲ್ಲದ ಫ್ರೆಶ್ ಬೊಂಡ ತುಲೆ ಡೇತ ಪೂರ ಪ್ರಿಪರೇಷನ್ ಆಂಡ್ ಇತ್ತೆ ಬಯ್ಯದ ಪ್ರಿಪರೇಷನ್ ಆವೊಂದು ತುಲೆ ಟೇಬಲ್ ಪೂರ ರೆಡಿ ಆತನು ಇತ್ತೆ ಕೂಲ್ ಡ್ರಿಂಕ್ಸ್ ಟೈಮ್ ಉಂಡು ತುಲೆ ಫುಲ್ ರೆಡಿ ಆತನು ಸೆಟಪ್ ಇತ್ತೆ ನೈಟ್ ದ ಕೂಲ್ ಡ್ರಿಂಕ್ಸ್ ತುಲೆ ಕಬಾಬ್ ಉಂಡು ಕೋಳಿವಾಡ ರೆಡಿ ಆವೊಂದುಂಡು ತುಲೆ ಟೈಮ್ ಪೈನ್ ತುಲೆ ಮೀನ್ ಫ್ರೈ ಕೋಳಿವಾಡ ಮಟನ್ ಗ್ರೇವಿ ಗೀ ರೈಸ್ ಲತ್ತನೆ ಕಟ್ಟದ ಕೋರಿ ಸುಕ್ಕ ನಾನು 2-3 ಐಟಮ್ ಉಂಡು ಪಾಡ್ರೆ ಸ್ಪೇಸ್ ಇಜ್ಜಿ ಐಕೋಸ್ಕರ ಈತೇಟೆ ಸುಧಾರೊಂದುಲ್ಲ